ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 26/3/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕ್ಲೆ ನಿಕ್ಲಿನ ನಿಕ್ಲು ಆತ್ಮ ಸಹೋದರ ಸಹೋದರ ಪಂದು ತಿರಿದು ಪರಸ್ಪರಡು ಆತ್ಮಿಕ ಪ್ರೇಮದು ಒಪ್ಪುಳೆ ಸತೋ ಪ್ರಧಾನ ಅವಡು ಪಂಡಿತ್ತಂಡ ಏರ್ನನೆ ಬಲಹೀನತೆನು ತೋರ್ಚಿ. ಪ್ರಶ್ನೆ: ಒಯ್ತ ಆಧಾರೊಡ್ದು ಬಾಬನೊಟ್ಟಿಗೆ ಪದಮದಾತ ಆಸ್ತಿನ ಪಡೆಯುವಂಡ್ರೆ ಸಾಧ್ಯ? ಉತ್ತರ: ಬಾಬರ್ದು ಪದಮದಾತ ಆಸ್ತಿನ ಪಡೆಯರೆ ನೆನಪುದ ಯಾತ್ರೆಡುಪ್ಪುಲೆ ಒರಿ ಬಾಬನ್ನ ಹೊರತು ಬೇತೆ ಮಾತ ವಿಚಾರನು ಮರಪುಲೆ. ಇಂಚಿನಕುಲು ಈ ರೀತಿ ಮಲ್ಪಿರು ಮೊಕುಲು ಇಂಚ ಈ ವಿಚಾರಡು ಸಮಯನು ವ್ಯರ್ಥವಾದ ಕಲೆವಚ್ಚಿ. ಗುರಿ ಮಸ್ತು ಉನ್ನತವಾದುಂಡು ಆಯ್ನಿರ್ದವರ ಸದಾ ಸತೋ ಪ್ರಧಾನ ಅಪ್ಪನ ಲಕ್ಷಣ ದಿವನ್ಲೆ ಬಾಬನ ಪ್ರೇಮಡು ಲೀನಾದುಪ್ಪುಲೆ ನಿಖಿಲೆ ಸೂಕ್ಷ್ಮ ಚೆಕ್ಕಿಂಗ್ ಮಲ್ತೊನ್ಲೆ ಅಪಗ ಪೂರ್ತಿ ಆಸ್ತಿನ ಪಡೆಯುವಂತ ಸಾಧ್ಯ. ಓಂ ಶಾಂತಿ. ಈ ಸಮಯಡು ಮುಲ್ಪ ಕುಲ್ದಿನ ಜೋಕುಲೆಗ್ ತೆರೆದುಂಡು ಬೇಹದ್ದದ ಬಾಬಾ ಕೂಡ ಸತೋ ಪ್ರಧಾನ ಅದು ಮಲ್ತೊಂದುಲ್ಲೇರು ಮೂಲ ಯುಕ್ತಿನ ತೆರಿಪವಂದುಲ್ಲೇರು ನಿಕ್ಲು ಆತ್ಮ ಸಹೋದರ ಸಹೋದರ ಬಂದು ತೆರಿಲೆ ಮುಖ್ಯ ಶಿಕ್ಷಣನು ಕೊರ್ಪೆರು ಪರಸ್ಪರಡು ನಿಖಿಲೆಗ್ ಮಸ್ತು ಆತ್ಮಿಕ ಪ್ರೇಮ ಉಂಡು ಸುರುಕು ಇತ್ತಂಡು ಇಜ್ಜಿ ಮೂಲವತನಡು ಪ್ರೇಮದ ಪಾತ್ರನೆ ಉಪ್ಪೊಚ್ಚಿ ಬೇಹದ್ದದ ಬಾಬಾ ಬತ್ತದು ಶಿಕ್ಷಣನು ಕೊರ್ಪೆರು ಜೋಕ್ಲೆ ಇನಿ ಎಲ್ಲೆ ಪಣಂದು ಸಮಯ ಮುಗ್ಯೊಂದು ಪೋಂದುಂಡು ದಿನ ತಿಂಗಳು ವರ್ಷ ಕಳೆದು ಪೋತುಂಡು ಬಾಬಾ ತೆರಿಪೊಂದುಲ್ಲೇರು ನಿಕ್ಲು ಲಕ್ಷ್ಮೀನಾರಾಯಣರಾದುಳ್ಳರು ಏರು ನಿಕ್ಲಿನ ಈ ರೀತಿ ತಯಾರು ಮಲ್ತೊಂದುಳ್ಳರು. ಬಾಬಾ ಈ ವಿಚಾರನು ಬಾಬಾ ನಿಕ್ಲೆಗ್ ತೆರಿಪದೆರು ನಿಕುಲು ತಿರ್ತುಗು ಎಂಚ ಜತ್ತರು ಮಿತ್ರದು ತಿರ್ತುಗು ಜತ್ತೊಂದು ಸಮಯ ಮುಗಿದು ಪೋತುಂಡು ಆ ದಿನಕುಲು ಮುಗಿಂಡು ಮಾಸೋಲು ಪಂಡ ತಿಂಗೊಳ್ಳು ಮುಗಿಂಡು ವರ್ಷಲು ಮುಗಿಂಡು ಸಮಯ ಸಹ ಮುಗಿಂಡು ನಿಕ್ಲು ತೆರಿಯೊಂದರು ಸುರುಕು ಎಂಕ್ಲು ಸತೋ ಪ್ರಧಾನಾದಿತ್ತ ಎಂಕ್ಲೆಡ ಪರಸ್ಪರ ಮಸ್ತ್ ಪ್ರೇಮ ಇತ್ತಂಡು ಬಾಬಾ ನಿಕ್ಲು ಮಾತ ಸಹೋದರರಿಗೆ ಶಿಕ್ಷಣನು ಕೊರನುಲ್ಲೇರು ನಿಕುಲು ಸಹೋದರನ ಮಧ್ಯಡು ಪರಸ್ಪರಡು ಮಸ್ತ್ ಪ್ರೀತಿ ಪುಂಡು ಯಾನು ನಿಕ್ಲನ ಅಪ್ಪ ಆದುಲ್ಲೆ ಏತು ಪ್ರೀತಿರ್ದು ಯಾನು ನಿಕ್ಲಿನ ಸಂಭಾಲನೆ ಮಲ್ಪೆ ನಿಕ್ಲಿನ ತಮೋ ಪ್ರಧಾನ ಹಿಡ್ದು ಸತೋ ಪ್ರಧಾನ ಆದ ಮಲ್ಪೆ ನಿಕ್ಲನ ಗುರಿ ಉದ್ದೇಶನೇ ಸತೋ ಪ್ರಧಾನ ಅಪನಾದುಂಡು ಏತು ಎಂಕುಲು ಸತೋ ಪ್ರಧಾನ ಆದುಲ್ಲ ಆತು ಖುಷಿಟ್ಟು ಪಂದು ತೆರಿದಿರು ಎಂಕುಲು ಸತೋ ಪ್ರಧಾನ ಆದುಲ್ಲ ಎಂಕುಲು ಸಹೋದರ ಸಹೋದರನು ಪರಸ್ಪರಡು ಮಸ್ತ್ ಪ್ರೀತಿರ್ದು ಉಲ್ಲ ಇತ್ತೆ ಬಾಬನ ಮೂಲಕ ಎಂಕ್ಲೆಗ್ ತೆರಿದುಂಡು ಎಂಕುಲು ದೇವತೆಲು ಪರಸ್ಪರಡು ಮಸ್ತ್ ಪ್ರೀತಿರ್ದು ಇತ್ತ ಈ ದೇವತೆಲ್ನ ಅಂಚನೆ ಸ್ವರ್ಗದ ಮಸ್ತ್ ಮಹಿಮೆ ಉಂಡು ನಿಕ್ಲು ಸಹ ಸ್ವರ್ಗದ ನಿವಾಸಿಯಾದುಲ್ಲರು. ಐರ್ದು ಬೊಕ್ಕ ಇನಿ ಎಲ್ಲೆ ಪಣೊಂದು ತಿರ್ತುಗು ಜತ್ತೊಂದು ಬೈದರು ಒಂಜನೆ ತಾರೀಕಿರ್ದು ಪತ್ತದು ಈ ದಿನ 5,000 ವರ್ಷಡು ಬಾಕಿ ಒಂತೆ ವರ್ಷಲು ಮಾತ್ರ ಒರಿದುಂಡು ಸುರುರ್ದು ನಿಕುಲು ಎಂಚ ಪಾತ್ರನ ಅಭಿನಯ ಮಲ್ತೊಂದು ಬೈದರು ಪನ್ಪುನ ಮಾತಲ ಬುದ್ಧಿಡುಂಡು ಇತ್ತೆ ದೇಹ ಅಭಿಮಾನ ಉಪ್ಪುನ ಕಾರಣ ಪರಸ್ಪರಡು ಆ ಪ್ರೀತಿ ಇಜ್ಜಿ ಒರಿ ನನೋರ್ಯನ ಬಲಹೀನತೆನೆ ತುವೊಂದುಪ್ಪೇರು ಇಂಚಿನಕುಲು ಈ ರೀತಿ ಉಳ್ಳಿರು ದೇಹಿ ಅಭಿಮಾನಿಯಾದುಪ್ಪುನಗ ಈ ರೀತಿ ಏರ್ನನೆ ಬಲಹೀನತೆನು ನಾಡುಜೆರು ಪರಸ್ಪರಡು ಮಸ್ತ್ ಪ್ರೀತಿ ಇತ್ತನು ಇತ್ತೆ ಕೂಡ ಅವ್ವೇ ಸ್ಥಿತಿನು ಧಾರಣೆ ಮಲ್ತೊನಡಾಪುಂಡು ಮುಲ್ಪಂತು ಒರಿ ಕುಡೋರೆನು ಪರಸ್ಪರಡು ಆಕೊಣ ಲಡಾಯಿ ಮಲ್ಪುನ ದೃಷ್ಟಿರ್ದೇ ತೂಪೇರು ಇದು ಏಪ ಸಮಾಪ್ತಿಯಾಪುಂಡು ಇಂದೆನ್ನುಲ್ಲ ಸಹ ಬಾಬಾ ತೆರಿಪದು ಕೊರ್ಪೆರು ಜೋಕುಲೆ ನಿಕುಲೆ ಪೂಜ್ಯ ದೇವಿ ದೇವತೆ ಆದುತ್ತರು ಐದು ಬೊಕ್ಕ ನಿಧಾನವಾದ ತೀರ್ಥಗು ಬೂರೊಂದು ನಿಕುಲು ತಮೋ ಪ್ರಧಾನ ಆದುಲ್ಲರು ನಿಕುಲು ಏತು ಚೀಪಾಯದುಲ್ಲರು ಇತ್ತೆ ಕೂಡ ಇಂದುವೇ ರೀತಿ ಮಧುರ ಆದುಲ್ಲರು ನಿಕುಲು ಸುಖದಾಯಿ ಆದುಲ್ಲರು ಇತ್ತೆ ದುಃಖದಾಯಿ ಆದುಲ್ಲರು ರಾವಣ ರಾಜ್ಯೋಡು ಒರಿ ಕುಡೋರಿಯಾಗ ದುಃಖನು ಕೊರ್ರೆ ಕಾಮ ವಿಕಾರನು ಪ್ರಯೋಗ ಮಲ್ಪೆರೆ ಸುರು ಮಲ್ತೆರು ಸತೋ ಪ್ರಧಾನ ಆದುಪ್ಪನಗ ಕಾಮ ವಿಕಾರನು ಪ್ರಯೋಗ ಮಲ್ತೊಂದಿಜ್ಜನು ನಿಕುಲ್ನ ಈ ಐನು ವಿಕಾರ ಏತು ಮಲ್ಲ ಶತ್ರುವಾದುಂಡು ಇಂದು ಆದುಂಡು ವಿಕಾರಿ ಪ್ರಪಂಚ ಇಂದೆಲ್ಲ ಸಹ ನಿಕುಲು ತೆರಿಯೊಂದರು ರಾಮ ರಾಜ್ಯ ಪಂದು ಒಯ್ಕು ಲೆಪ್ಪುರು ಅಂಚನೆ ರಾವಣ ರಾಜ್ಯ ಪಂದು ಒಯ್ಕು ಲೆಪ್ಪೋಡಾಪುಂಡು ಇನಿ ಎಲ್ಲೆ ಪನ್ನೊಂದು ಸತ್ಯಯುಗ ತ್ರೇತ ದ್ವಾಪರ ಮುಗಿದುಪೋಂಡು ಇತ್ತೆ ಕಲಿಯುಗ ಸಹ ಸಮಾಪ್ತಿಯಾಪುನಂಚಿನಾದುಂಡು ನಿಕುಲೆ ಸತೋ ಪ್ರಧಾನ ಇರ್ದು ತಮೋ ಪ್ರಧಾನ ಆದಿತ್ತರು ನಿಕುಲ್ನ ಆತ್ಮಿಕ ಖುಷಿ ಮಾಯಾದುಂಡು ನಿಕುಲ್ನ ಆಯಸ್ಸು ಸಹ ಎಲ್ಲಿ ಆದುಂಡು ಇತ್ತೆ ಯಾನು ಬೈದೆ ಅವಶ್ಯವಾದ ನಿಕುಲಿನ ಸತೋ ಪ್ರಧಾನ ಆದು ಮಲ್ಪೆ ನಿಕುಲೆ ಲೈದರು ಪತಿತ ಪಾವನ ಬಲೆ ಬಾಬಾ ತೆರಿಪದು ಕೊರ್ಪೆರು
5,000 ವರ್ಷದ್ದು ಬೊಕ್ಕ ಸಂಗಮಯುಗ ಬಣ್ಣಗ ಯಾನು ಬರ್ಪೆ. ಇತ್ತೆ ನಿಕ್ಲಿನ ಆತ್ಮ ಪಂದು ತೆರಿದು ಬಾಬನು ನೆನಪು ಮಲ್ಪಲೆ. ಏತು ನೆನಪುಡು ಉಪ್ಪರು ಆತು ಕಾಮನೆಲು ಪಿದರ್ದು ಪೋಪುಂಡು. ನಿಕ್ಲು ಸತೋ ಪ್ರಧಾನ ಆದುಪ್ಪನಗ ನಿಕ್ಲಡ ಒವ್ವೆ ಕಾಮನೆಲು ಇಜ್ಜಂಡು. ನಿಕ್ಲು ದೇವಿ ದೇವತೆಲು ಪಂದುಲೆ ತೊಂದಿತ್ತಾರೆ. ಇತ್ತೆ ಆ ಬಲಹೀನತೆನು ಎಂಚದೆತ್ತು ಪಾಡುಡು ಅಶಾಂತಿ ಆತ್ಮಗು ಆಪುಂಡು. ಇತ್ತೆ ನಿಕ್ಲು ಪರಿಶೀಲನೆ ಮಲ್ತೊನಡು ಆಪುಂಡು. ಎಂಕುಲು ಅಶಾಂತಿರು ದೇಗ ಆವಂದುಲ್ಲ. ಎಂಕುಲು ಸಹೋದರ ಆದುಪ್ಪನಗ ಎಂಕಲ್ನ ನಡುಟು ಮಸ್ತು ಪ್ರೀತಿ ಇತ್ತಂಡು. ಇತ್ತೆ ಕುಡ ಬಾಬಾ ಬೈದೇರು ಪನ್ಪೇರು ನಿಕ್ಲು ಆತ್ಮ ಸಹೋದರ. ಇತ್ತೆ ನಿಕ್ಲು ಪರಿಶೀಲನೆ ಮಲ್ತೊನಡು ಆಪುಂಡು. ಎಂಕುಲು ಅಶಾಂತಿರು ದೇಗ ಆದುಲ್ಲ. ಎಂಕುಲು ಸಹೋದರ ಆದುಪ್ಪನಗ ಎಂಕಲ್ನ ನಡುಟು ಮಸ್ತು ಪ್ರೀತಿ ಇತ್ತಂಡು. ಇತ್ತೆ ಕುಡ ಬಾಬಾ ಬೈದೇರು ಪನ್ಪೇರು ನಿಕ್ಲು ಆತ್ಮ ಸಹೋದರ ಪಂದು ತೆರಿಲಿ ಪರಸ್ಪರಡು ಪ್ರೇಮಡು ಉಪ್ಪುಲೆ ದೇಹಾಭಿಮಾನುಡು ಬರ್ಪು ನೆಡ್ದವರ ಓರಿ ನನ್ನೋರಿಯನ ಬಲಹೀನತೆಯನ್ನು ತೂಪೇರು. ಬಾಬಾ ಪನ್ಪೇರು ನಿಕ್ಲನ ಶ್ರೇಷ್ಠ ಪದವಿಯನ್ನು ಪಡೆಪುನ ಪುರುಷಾರ್ಥನು ಮಲ್ಪುಲೆ. ನಿಕ್ಲು ತೆರಿಯೊಂದರು ಎಂಕಲಿಗೆ ಬಾಬಾ ಇಂಚಿನ ಆಸ್ತಿನ ಕೊರ್ದು ಎಂಕ್ಲಿನ ಸಂಪನ್ನ ಅದು ಮಲ್ತೊಂದುಲ್ಲೇರು. ಇತ್ತೆ ಕೂಡ ಬಾಬಾ ಬೈದೆರು ಪಂದಿತ್ತುಂಡ ಎಂಕುಲು ದೇಗ ಆರ್ನ ಮತ ತಲೆಕ ನಡೆದದು ಕೂಡ ಪೂರ್ತಿ ಆಸ್ತಿನ ಪಡೆಯರಬಲ್ಲಿ. ಎಂಕುಲೆ ದೇವತೆ ಆದಿತ್ತ 584 ಜನ್ಮನು ಪಡೆತ. ನಿಕ್ಲು ಮಧುರಾತಿ ಮಧುರ ಜೋಕುಲು ಏತೊಂಜಿ ಅಡೋಳರಾದುಳ್ಳರು. ಒವ್ವೆ ಮತ ಭೇದೊಡಿಜ್ಜಂಡು ಒಯ್ನ್ ಏರೆನ್ಲ ನಿಂದನೆ ಮಲ್ತೊಂದಿಜ್ಜಂಡು. ಇತ್ತೆ ಒಂಜಿ ಬಲಹೀನತೆ ಉಂಡು. ಅವು ಮಾತೆಲ್ಲ ದೆತ್ತು ಪಾರೊಡು. ಎಂಕುಲು ಮಾತೆರ್ಲ ಸಹೋದರ ಆದುಲ್ಲ. ಓರಿ ಬಾಬನೆ ನೆನಪು ಮಲ್ಪೊಡು. ಎಂಕುಲು ಸತೋ ಪ್ರಧಾನ ಓಡು ಪನ್ಪನ ಗುಂಗುಡು ಉಪ್ಪೊಡು. ಇಂಚಿನಕುಲು ಈ ರೀತಿ ಉಳ್ಳೇರು ಮೊಕುಲು ಇಂಚ ಮಲ್ಪೇರು. ಈ ರೀತಿ ಮಾತ ವಿಚಾರನು ಮರೆತು ಬಿಡೋಡು. ಬಾಬಾ ಪನ್ಪೇರು ಇಂದೇನು ಮಾತ ಬುಡ್ದು ಬುಡ್ಲೆ. ನಿಕ್ಲು ಆತ್ಮ ಪಂದು ತೆರಿಲೆ ಅಪಗ ಸತೋ ಪ್ರಧಾನ ಎರೆ ಪುರುಷಾರ್ಥನು ಮಲ್ಪುಲೆ. ದೇಹಾಭಿಮಾನುಡು ಬರ್ಪು ನೆಡ್ದವರನೆ ಅವಗುಣನು ತೂವಡಾಪುಂಡು. ನಿಕ್ಲು ಆತ್ಮ ಪಂದು ತೆರಿದು ಬಾಬನು ನೆನಪು ಮಲ್ಪುಲೆ. ಸಹೋದರ ಪಂದು ತೂನಗ ಗುಣಕುಲೆ ಗುಣ ತೋಜಿದು ಬರ್ಪುಂಡು. ಮಾತೆರೆನ್ಲ ಗುಣವಂತರಾದ ಮಲ್ಪುನ ಪ್ರಯತ್ನ ಮಲ್ಪುಲೆ. ಎರಾಂಡಲ ಉಲ್ಟ ಸುಲ್ಟ ಇಂಚಿನಾಂಡಲ ಮಲ್ಪಡು ತಿರಿಯುನೋಡು ಮೊಕುಲು ತಮ್ಮು ಅತ್ತಂಡ ರಜೋಗುಣಿಕುಲು ಆದುಲ್ಲೇರು. ಐದವರ ಅವಶ್ಯವಾದ ಅಕಲ್ನ ನಡತೆ ಎಂಚಿನನೇ ಉಪ್ಪುಂಡು. ಮಾತೆರ್ದಿಲ ಹೆಚ್ಚ ಗುಣ ಬಾಬಡುಂಡು. ಆಯ್ನೆರ್ದವರ ಬಾಬರ್ದೇ ಗುಣಕುಲಿನ ಗ್ರಹಣ ಮಲ್ಪುಲೆ. ಬೇತೆ ಮಾತ ವಿಚಾರನು ಬುಡ್ದು ಬುಡ್ಲೆ ಅವಗುಣನು ಬುಡ್ದು ಗುಣಕುಲಿನ ಧಾರಣೆ ಮಲ್ತೊಲ್ಲೆ. ಬಾಬಾ ಏತೊಂಜಿ ಗುಣವಂತಾದ ಮಲ್ಪೇರು ಪನ್ಪೇರು ನಿಕ್ಲು ಜೋಕುಲ್ಲ ಸಹ ಎನ್ನ ಸಮಾನ ಗುಣವಂತರಾವಡು. ಬಾಬಾ ಸುಖದಾಯಿ ಆದುಲ್ಲೇರು. ಎಂಕುಲು ಸಹ ಹೆಚ್ಚ ಗುಣ ಬಾಬಡುಂಡು. ಆಯ್ನೆರ್ದವರ ಬಾಬರ್ದೆ ಗುಣಕುಲಿನ ಗ್ರಹಣ ಮಲ್ತೊಲ್ಲೆ. ಬೇತೆ ಮಾತ ವಿಚಾರನು ಬುಡ್ದು ಬುಡ್ಲೆ ಅವಗುಣಕುಲನು ಬುಡ್ದು ಗುಣಕುಲಿನ ಧಾರಣೆ ಮಲ್ತೊಲ್ಲೆ. ಬಾಬಾ ಏತೊಂಜಿ ಗುಣವಂತಾದ ಮಲ್ಪೇರು ಪನ್ಪೇರು ನಿಕ್ಲು ಜೋಕುಲ ಸಹ ಸಮಾನ ಗುಣವಂತರಾವಡು. ಬಾಬಾ ಸುಖದಾಯಿ ಆದುಲ್ಲೇರು. ಎಂಕುಲು ಸುಖದಾಯಿ ಆದುಪ್ಪೊಡು ಕೇವಲ ಇಂದುವೆ ನಶೆಟುಪ್ಪೊಡು. ಎಂಕುಲು ಸತೋ ಪ್ರಧಾನ ಆವಡು. ಬೇತೆ ಒವ್ವೆ ಪಾತೆರನು ಕೇನೊಡ್ಚಿ ಅಂಚೆ ನಿಂದನೆ ಮಲ್ಪೊಡ್ಚಿ. ಮಾತೆರಡಲ ಒಂಜಿ ಕಾಮನೆಲುಂಡು. ಏರ್ಲ ತೆರಿಯೊಂಡ್ರೆ ಸಾಧ್ಯ ಆವಂದಿನಂಚಿನ ಕಾಮನೆ ಉಂಡು. ಬೇತೆಕ್ಲು ತೆರಿಯುನೇರು ಮೊಕ್ಲೆಡ ಬಲಹೀನತೆಲುಂಡು. ಅಕುಲು ಮಸ್ತ್ ಎಡ್ಡೆಕುಲು ಪಂದು ತೆರಿಯುನೇರು. ಆಂಡ ಒಂಜಿ ಕಡೆ ಉಲ್ಟಾ ಪಾತೆರಳು ಪಿದೈ ಬತ್ತು ಬರ್ಪುಂಡು. ಸತೋ ಪ್ರಧಾನ ಸ್ಥಿತಿಟು ಈ ವಿಚಾರಣೆ ಉಪ್ಪುಜಿ. ಇಂದು ಬಲಹೀನತೆಯಾದುಂಡು ಪನ್ಪುನವು ತೆರಿಯೊನ್ನಂದಿನ ಕಾರಣ ನಿಕ್ಲು ಮಸ್ತ್ ಎಡ್ಡೆಕುಲು ಪಂಡ ಮಿಯಾಮಿಟ್ಟಿ ಪಂದು ತೆರಿಯೊಂದೇರು. ಬಾಬಾ ಪನ್ಪೇರು ಎಡ್ಡೆವು ಯಾನು ಒರಿಯೇ ಆದುಲ್ಲೆ. ನಿಕ್ಲು ಮಾತೆರಲ್ಲ ಮಧುರ ಆದು ಮಲ್ಪೆರೆ ಬೈದೆ. ಮಾತ ಅವಗುಣ ಮಾತೆಲ್ಲ ಬುಡ್ದು ಬುಡ್ಲೆ ತಮ್ಮ ನಾಡಿನ ತೂವಲ್ಲೆ. ಎಂಕುಲು ಮಧುರಾತಿ ಮಧುರ ಬಾಬನು ಪ್ರೀತಿರ್ದು ಏತು ನೆನಪು ಮಲ್ಪೋಯ. ಏತು ಸ್ವತ ಯಾನು ತೆರಿಯೊಂದೆ ಅಂಚನೆ ಬೇತಕ್ಲಿಗೆ ತೆರಿಪವೆ. ದೇಹಾಭಿಮಾನುಡು ಬತ್ತೆರಡ ಒವ್ವೆ ಲಾಭ ಇಜ್ಜಿ. ಪ್ರಪಂಚ ತಮೋ ಪ್ರಧಾನವಾದುಂಡು ಪನ್ಪುನ ಮೂಲ ಪಾತೆರನು ತೆರಿಪದು ಕೊರಡಾಪುಂಡು. ಸತೋ ಪ್ರಧಾನ ಆದುಪ್ಪುನಗ ದೇವತೆಲ್ನ ರಾಜ್ಯ ಎತ್ತುಂಡು. ಇತ್ತೆ 84 ಜನ್ಮನು ಭೋಗಿಸದು ತಮೋ ಪ್ರಧಾನ ಆದುಲ್ಲ. ಇತ್ತೆ ಕುಡ ಸತೋ ಪ್ರಧಾನ ಆದುಪ್ಪೊಡಾಪುಂಡು. ತಮೋ ಪ್ರಧಾನಲ ಸಹ ಭಾರತವಾಸಿಲು ಆದುಲ್ಲೇರು. ಅಂಚನೆ ಅಕುಲೆ ಸತೋ ಪ್ರಧಾನ ಆದುಪ್ಪೊಡಾಪುಂಡು. ಬೇತೆಕ್ಲೆನ್ಲ ಸಹ ಸತೋ ಪ್ರಧಾನರು ಬಂದು ಪಣಿಯರು ಸಾಧ್ಯಜ್ಜಿ. ಸತ್ಯಯುಗಟು ಒವ್ವೆ ಧರ್ಮ ಉಪ್ಪುಜಿ. ಬಾಬಾ ಪನ್ಪೇರು ನಿಕ್ಲು ಮಸ್ತ್ ಬಾರಿ ತಮೋ ಪ್ರಧಾನ ಹಿಡ್ದು ಸತೋ ಪ್ರಧಾನ ಆದುಲ್ಲರು. ಇತ್ತೆ ಕೂಡ ಆದುಲ್ಲರು. ಶ್ರೀಮತ ತರ ಕನ್ನಡತ್ತು ಏನೋ ನೆನಪು ಮಲ್ಪುಲೆ ಇಂದು ನಶೆಟು ಪೋಡು.
ಶಿರದ ಮಿತ್ತು ಮಸ್ತ್ ಪಾಪದ ಪುದು ಎಂಡು ಬಾಬಾ ಇತ್ತೆ ಜಾಗರಕರಾದ ಮಲ್ತದೇರು ದೇವತೆಲ್ನ ಎದುರುಡು ಪೋದು ಪಂಡ್ಪೇರು ಎಂಕುಲು ವಿಕಾರಿಯಾದುಲ್ಲದೆ ಪಂಡ ದೇವತೆಲ್ಡ ಪವಿತ್ರತೆದ ಆಕರ್ಷಣೆ ಉಂಡು ಐನೆರ್ದವರ ಆರ್ನ ಎದುರುಡು ಪೋದು ಪಂಡ್ಪೇರು ಅಂಚನೆ ಇಲ್ಲು ಇಲ್ಲಾಗ ಮರೆತು ಬಿಡುಪೇರು ಪಂಡ ಇಲ್ಲು ಇಲ್ಲಾಗ ಪೋದು ಮರೆತು ಬಿಡುಪೇರು ದೇವತೆಲ್ನ ಎದುರುಡು ಪೋದನಗ ತಮ್ಮ ಮಿತ್ತು ತಿರಸ್ಕಾರ ಉಂಡಾದು ಪುಂಡು ಇಲ್ಲಗ ಪೋನಗ ಹೂವೆ ತಿರಸ್ಕಾರ ಉಪ್ಪುಜಿ ಈ ಮೊಕ್ಕಲೇನು ಈ ರೀತಿ ತಯಾರು ಮಲ್ಪನಕುಲು ಏರು ಪಂಡು ವಿಚಾರನ್ಲ ಸಹ ಮಲ್ಪುಜೇರು ಇತ್ತೆ ಬಾಬಾ ಪನ್ಪೇರು ದೇವತೆ ಆವಡು ಪಂಡಿತ್ತಂಡ ಈ ವಿದ್ಯೆನು ಅವಶ್ಯವಾದ ಓದುಲೆ ಶ್ರೀಮತದ ಲೆಕ್ಕ ನಡಪೋಡಾಪುಂಡು ಸುರು ಸುರುಕು ಬಾಬಾ ಪನ್ಪೇರು ನಿಗ್ಲಿನ ಸತೋ ಪ್ರಧಾನ ಅದು ಮಲ್ತನೋಡಾಪುಂಡು ಐನೆಡ್ದವರ ಏನನ್ನು ಒರಿಯನು ಬಾಬನು ನೆನಪು ಮಲ್ಪುಲೆ ಬೇತೆ ಹೂವೆ ವಿಚಾರನು ಅಲ್ಪೊಡ್ದು ಇಡೀಗು ಮಲ್ಪೊಡ್ಚಿ ಎಂಕುಲು ಈ ರೀತಿ ಆವಡು ಪಂಡು ನಿಕುಲನೆ ನಶೆಟ್ಟುಪ್ಪುಲೆ ಬಾಬಾ ಪನ್ಪೇರು ನಿಕುಲೆ ಆದಿ ಸನಾತನ ದೇವಿ ದೇವತಾ ಧರ್ಮದಕ್ಲಾದುಲ್ಲರು ಐದು ಪಕ್ಕ ಓಡೆಗು ಪಾಯರು ಇಂದಕ್ಕೆ 84 ಜನ್ಮದ ಕಥೆನು ಬರೆಯೋಡಾಪುಂಡು ಬಾಬಾರ್ದು ಆಸ್ತಿನ ಪಡೆಯೋಡು ಬುದ್ಧಿಡು ಬರೋಡು ನಿಂದನೆ ಸ್ತುತಿನಂತೂ ಮಲ್ತೊಂದೆ ಉಪ್ಪೇರು ವಾಸ್ತವಡು ಸ್ತುತಿ ಅಂತೂ ಪುನನೆ ಇಜ್ಜಿ ನಿಂದನೆನೇ ಉಂಡು ಒಂಜಿ ಕಡೆ ಏರೇನು ಸ್ತುತಿ ಮಲ್ಪೇರು ಅಕ್ಲೆನೆ ನನಂಜಿ ಕಡೆ ನಿಂದನೆಲ್ಲ ಮಲ್ಪೇರು ದಯಪಂಡ ತಿಳುವಳಿಕೆ ಇಜ್ಜಂದಿನ ಒಂಜಿ ಕಡೆ ಬಾಬನ ಮಹಿಮೆ ಮಲ್ಪೇರು ನನಂಜಿ ಕಡೆ ಸರ್ವ್ಯಾಪಿ ಪಂದು ಪನ್ಪೇರು ಕಲ್ಲು ಮುಳ್ಳುಡು ಪರಮಾತ್ಮ ಉಲ್ಲೇರು ಪಂದು ಪನ್ಪನೆರ್ದವರ ಪರಮಾತ್ಮರ್ದು ಬೇಮುಖಾದುಲ್ಲೇರು ವಿನಾಶ ಕಾಳೆ ವಿಪರೀತ ಬುದ್ಧಿ ವಿನಶಂತಿ ವಿನಾಶ ಕಾಳೆ ಪ್ರೀತಿ ಎದುರುಡು ಬುದ್ಧಿ ವಿಜಯಂತಿ ಏತು ಸಾಧ್ಯ ಆತು ಪ್ರಯತ್ನ ಮಲ್ತದು ಬಾಬನ ನೆನಪುನು ಮಲ್ಪೊಡು ಸುರುಕು ಮಾತ ನೆನಪು ಮಲ್ತದರು ಅಂಡ ಅವು ವ್ಯಭಿಚಾರಿ ನೆನಪಾದಿತ್ತನು ಮಸ್ತ್ ಜನಕ್ಲೇನು ನೆನಪು ಮಲ್ತೊಂದಿತ್ತರು ಇತ್ತೆ ಬಾಬಾ ಪನ್ಪೇರು ಅವ್ಯಭಿಚಾರಿ ನೆನಪುನು ಮಲ್ಪುಲೆ ಕೇವಲ ಮಮೇಕಂ ನೆನಪು ಮಲ್ಪುಲೆ ಭಕ್ತಿ ಮಾರ್ಗೋಡು ಮಸ್ತ್ ಚಿತ್ರೊಳೊಂದು ಐನೇ ನೆನಪು ಮಲ್ಪೊಂದು ಬೈದರು ಇತ್ತೆ ಕೂಡ ಸತೋ ಪ್ರಧಾನ ಅದು ಪೊಡಾಪುನು ನೆನಪು ಮಲ್ಪೆರೆ ಅಲ್ಪ ಭಕ್ತಿ ಮಾರ್ಗನೆ ಉಪ್ಪುಜಿ ಬಾಬಾ ಪನ್ಪೇರು ಎಂಕುಲು ಸತೋ ಪ್ರಧಾನಿರು ಎಂಚ ಆವುಡು ಪಂದು ನಸೆಟು ಉಪ್ಪುಡು ಈ ಸೃಷ್ಟಿ ಚಕ್ರ ಎಂಚ ತಿರುಗುನು ಪನ್ಪುನ ಜ್ಞಾನ ನಿಕ್ಲೆಗು ತಿಕ್ಕುದುಂಡು ಇಂದು ಅಂತೂ ಸಹಜವಾದುಂಡು ಎಡ್ಡೆ ವಿಷಯ ಕೆಲವರೆಗೆ ಬಾಯ್ದು ತೆರಿಪಲೆ ಪನಿಯರೆ ಬರಂದೆ ಉಪ್ಪು ಅಂಡ ಬುದ್ಧಿಡು ಅವಶ್ಯವಾದ ವಿಚಾರ ಬರ್ಪುಂಡು ಎಂಕುಲು ಸತೋ ಪ್ರಧಾನಿರ್ದು ತಮೋ ಪ್ರಧಾನಿರು ಎಂಚಾಯ ಇತ್ತೆ ಕೂಡ ಸತೋ ಪ್ರಧಾನಿರು ಅವಶ್ಯವಾದ ಆವಡು ಒಂಜು ವೇಳೆ ಏರೆಗಾಂಡಲ ಪನಿಯರೆ ಬರ್ಪುಜಿ ಪಂದಿತ್ತಂಡ ಪನ್ಪೇರು ತಮ್ಮ ಅದೃಷ್ಟ ಅಂಚನೆ ವಿಧಿ ಸಹ ಆದುಂಡು ಬಾಬಾ ಮಸ್ತ್ ಸಹಜ ಉಪಾಯನು ಪಂತೇರು ಬ್ಯಾಡ್ಜದ ಮಿತ್ತಲ ಸಹ ತೆರಿಪವನು ಸಹಜವಾದುಂಡು ಮೊಕ್ಲಾದುಲ್ಲೇರು ಬೇಹದ್ದುದ ಬಾಬಾ ಬೇರೆಡ್ದೆ ಆಸ್ತಿ ತಿಕ್ಕೊಂಡು ಬಾಬಾ ಅವಶ್ಯವಾದ ಸ್ವರ್ಗದ ಸ್ಥಾಪನೆ ಮಲ್ಪೇರು ಐಟಿದವರ ಅವಶ್ಯವಾದ ಮುಲ್ಪನೆ ಸ್ಥಾಪನೆ ಮಲ್ಪೇರು ಶಿವ ಜಯಂತಿ ಪಂಡ ಸ್ವರ್ಗದ ಜಯಂತಿ ಪಂದರ್ಥ ಸ್ವರ್ಗೋಡು ದೇವಿ ದೇವತೆಲು ಉಪ್ಪೇರು ಆಕುಲು ಎಂಚ ತಯಾರಾಪೇರು ಆಕುಲು ಈ ಸಂಗಮ ಯುಗತ ವಿದ್ಯಾಭ್ಯಾಸ ಹಿಡ್ದೆ ಅವೇ ರೀತಿ ತಯಾರಾದುಲ್ಲೇರು ನಿಕುಲು ಜೋಕ್ಲಿಗೆ ತಿಳುವಳಿಕೆ ತಿಕ್ಕುದುಂಡು ಐದು ಬಕ್ಕ ಬೇತಕ್ಲೆಗ್ಲ ತಿಳುವಳಿಕೆಯನ್ನು ಕೊರಡಾಪುಂಡು ನಿಕಲ್ ನಾವು ಸಹಜ ಜ್ಞಾನ ಸಹಜ ಯೋಗ ಅಂಚನೆ ಸಹಜ ಆಸ್ತಿಯಾದುಂಡ ಮುಲ್ಪ ಕೆಲವರು ಬಿಡುಗಾಸಿದಾತು ಆಸ್ತಿನ ಪಡೆಪುನಕುಲ್ಲ ಉಳ್ಳೇರು ಅಂಚನೆ ಪದಮದಾತ್ ಸಂಪಾದನೆಯನ್ನು ಮಲ್ತೊನ್ನಕುಲ್ಲ ಸಹ ಉಳ್ಳೇರು ವಿದ್ಯೆನೆ ಇಂದು ರಡ್ಡೆತ್ತಲ ಆಧಾರವಾದುಂಡು ನೆನಪುದ ಯಾತ್ರೆಡು ಬೇತೆ ಮಾತ ವಿಚಾರಣು ಮರಪುಲೆ ಮೊಕ್ಲು ಇಂಚ ಇಂದೆಟ್ ಸಮಯನು ವ್ಯರ್ಥವಾದ ಕಲೆ ಒಡ್ಚಿ ಗುರಿ ಮಸ್ತ್ ಉನ್ನತವಾದುಂಡು ಸತೋ ಪ್ರಧಾನಾಪುನೆಟ್ಟೆ ಮಾಯ ವಿಘ್ನನು ಪಾಡುಂಡು ವಿದ್ಯೆಡು ವಿಘ್ನ ಉಪ್ಪುಜಿ ಬಾಬಾ ಪನ್ಪೇರು ನಿಕ್ಲಿನ ನಿಕುಲು ತೂವನ್ಲೆ ಎಂಕಲೆಗೆ ಏತು ಪ್ರೀತಿ ಉಂಡು ಪಂಡು ಬಾಬನೊಟ್ಟಿಗೆ ಲೀನಾಪುನಾತು ಪ್ರೀತಿ ಪೊಡು ಕಲ್ಪದು ಕೊರ್ಪುನಾರು ಬಾಬಾ ಅದುಲ್ಲೇರು ಬೆರ್ನ ಆತ್ಮ ಕಲ್ಪವುಜಿ ಕಲ್ಪುನಂಚಿನ ಆದುಂಡು ಬಾಬಾ ಎಂಕ್ಲೇನು ಇತ್ತೆ ಏತೊಂಜಿ ತಿಳುವಳಿಕೆ ಇತ್ತಿನಕ್ಲಾದು ಮಲ್ಪೇರು ಶ್ರೇಷ್ಠಾತಿ ಶ್ರೇಷ್ಠ ನಿಕುಲು ಆದುಲ್ಲಾರ ಅಂಡ ಮನುಷ್ಯ ಸೃಷ್ಟಿಡು ನಿಕುಲು ಎಂಕ್ಲೇನು ಏತು ಶ್ರೇಷ್ಠ ಆದು ಮಲ್ತೊಂದುಲ್ಲಾರು ಈ ರೀತಿಯಾದ ಅಂತರಾಳೋರ್ದು ಬಾಬಾ ಮಹಿಮೆನು ಮಲ್ಪೊಡು ಬಾಬಾ ನಿಕುಲು ಏತು ಚಮತ್ಕಾರ ಮಲ್ಪರು ಬಾಬಾ ಪನ್ಪೇರು ಜೋಕ್ಲೆ ಖುಷಿಡ್ದು ನಿಕುಲು ಕೂಡ ನಿಕುಲ್ನ ರಾಜ್ಯವನ್ನು ಪಡೆಯುನ್ಲೆ ಅಂಚನೆ ಮಮೇಕಂ ನೆನಪು ಮಲ್ಪುಲೆ ನಿಕುಲೊಟ್ಟಿಗೆ ಶ್ರೇಷ್ಠಾತಿ ಶ್ರೇಷ್ಠ ನಿಕುಲು ಆದುಲ್ಲರು ಅಂಡ ಮನುಷ್ಯ ಸೃಷ್ಟಿಡು ನಿಕುಲೇನು ಶ್ರೇಷ್ಠ ಏತು ಶ್ರೇಷ್ಠ ಆದು ಮಲ್ಪರು ಈ ರೀತಿಯಾದ ಅಂತರಾಳೋರ್ದು ಬಾಬನ ಮಹಿಮೆನು ಮಲ್ಪೊಡು ಬಾಬಾ ಈ ರೇತು ಚಮತ್ಕಾರ ಮಲ್ಪರು ಬಾಬಾ ಪನ್ಪೇರು ಜೋಕ್ಲೆ ಖುಷಿರ್ದು ನಿಕುಲು ಕೂಡ ನಿಕುಲ್ನ ರಾಜ್ಯವನ್ನು ಪಡೆಯುನ್ಲೆ ಅಂಚನೆ ಮಮೇಕಂ ನೆನಪು ಮಲ್ಪುಲೆ ನಿಕುಲೊಟ್ಟಿಗೆ ನಿಕುಲು ಕೇನೊಲ್ಲೆ ಎಂಕುಲು ಬಾಬನು ಏತು ನೆನಪು ಮಲ್ಪುವ ಪನೋಡಾಪುಂಡು ಖುಷಿರ್ದುಲ
ಮರ್ದ್ ಬೇತೊಂಜಿಜ್ಜಿ ಬಾಬನೊಟ್ಟಿಗೆ ಮಿಲನ ಮಲ್ಪುನ ಖುಷಿ ಉಂಡು ಆಂಡ ಈತೊಂಜಿ ಖುಷಿ ಜೋಕುಲ್ನ ಅಂತರಾಲೋಡು ಉಪ್ಪುಜಿ ಇಜ್ಜಿ ಪಂಡಿತಿತ್ತಿನ ಮಸ್ತ್ ಖುಷಿ ಟುಪ್ಪೋಡು ಪಂದು ವಿವೇಕ ಪನ್ಪುಡು ಈ ವಿದ್ಯೆರ್ದು ಎಂಕುಲು ರಾಜರಾಪುನಕುಲಾದುಲ್ಲ ಬೇಹದ್ದದ ಬಾಬಾಗ ಎಂಕುಲು ಜೋಕುಲಾದುಲ್ಲ ಸುಪ್ರೀಂ ಬಾಬಾ ಎಂಕುಲೆಗ್ ಓದ ಒಂದುಲ್ಲೇರು ಬಾಬಾ ಏತು ದಯ ಹೃದಯಾದುಲ್ಲೇರು ಎಂಚ ಕುಲುದು ನಿಕುಲು ಜೋಕುಲೆಗ್ ಪೊಸ ಪೊಸ ವಿಚಾರನು ತೆರಿಪದು ಕೊರ್ಪೆರು ಇತ್ತೆ ನಿಕಲ್ನ ಬುದ್ಧಿಡು ಮಸ್ತ್ ಪೊಸ ಪೊಸ ಪಾತೆರಳುಂಡು ಇಂದು ಏರ್ನ ಬುದ್ಧಿಡ್ಲ ಇಜ್ಜಿ ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿಕ್ಕಿನ ಜೋಕುಲ್ನ ಪ್ರತಿಯಾದ ಮಾತಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಶುಭ ಬಾಬರ್ದು ಆತ್ಮಿಕ ಜೋಕ್ಲೆಗ್ ನಮಸ್ತೆ ಆತ್ಮಿಕ ಜೋಕ್ಲೆರ್ದು ಆತ್ಮಿಕ ಬಾಬಾಗ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದು ಮುಖ್ಯ ಸಾರ ದೇಹಿ ಅಭಿಮಾನಿ ಸ್ಥಿತಿನ ಧಾರಣೆ ಮಲ್ತೊಂದು ಸುಖದಾಯಿಯಾದುಪ್ಪೊಡು ಏರ್ನನೆ ಬಲಹೀನತೆಯನ್ನು ತೀಯರೆ ಬಲ್ಲಿ ಪರಸ್ಪರಡು ಮಸ್ತ್ ಮಸ್ತ್ ಪ್ರೀತಿ ಇರ್ದುಪ್ಪೊಡು ಅಪ್ನು ಮತ ಭೇದೋಡು ಬರ್ರೆ ಬಲ್ಲಿ ರಡ್ ಬೇತೆ ಮಾತ ವಿಚಾರನು ಮರೆತು ದೋರಿ ಬಾಬರ್ದು ಗುಣಗ್ರಹಣ ಮಲ್ತನೋಡು ಸತೋ ಪ್ರಧಾನಾಪನ ಚಿಂತೆಡುಪ್ಪೋಡು ಏರ್ನನೆ ಪಾತೆರನು ಕೇನು ಅಂದ್ರೆ ಬಲ್ಲಿ ನಿಂದನೆ ಮಲ್ಪೆರಲ್ಲಿ ಮಿಯಾಮಿಟ್ಟಿ ಬುದ್ಧಿವಂತೆ ಪಂದು ತೀರಿಯೊಂಡ್ರೆ ಬಲ್ಲಿ ವರದಾನ ಸಮಯ ಪ್ರಮಾಣ ಸ್ವಯಂನು ಚೆಕ್ ಮಲ್ತೊಂದು ಚೇಂಜ್ ಆಪುನಂಚಿನ ಸದಾ ವಿಜಯ್ ಶ್ರೇಷ್ಠಾತ್ಮ ಭವ ಏರು ಸತ್ಯ ರಾಜಯೋಗಿಯಾದುಲ್ಲಿರು ಅಕುಲು ಏಪಲ ಹೂವಿ ಪರಿಸ್ಥಿತಿಡು ವಿಚಲಿತಯರೆ ಸಾಧ್ಯ ಇಜ್ಜಿ ಆಯ್ನೆಡ್ದವರ ನಿಕ್ಲಿನ ಸಮಯ ಪ್ರಮಾಣ ಇಂದು ಏ ರೀತಿ ಚೆಕ್ ಮಲ್ತೊನ್ಲೆ ಬೊಕ್ಕ ಚೇಂಜ್ ಆಲೆ ದೇಪಂಡ ಸಮಯ ಪ್ರಮಾಣ ಕರ್ತವ್ಯ ಮಲ್ಪನಕುಲನೆ ಸದಾ ವಿಜಯ ಆದುಂಡು ಆಯ್ನೆಡ್ದವರ ಸದಾ ವಿಜಯ್ ಶ್ರೇಷ್ಠ ಆತ್ಮ ಅದು ತೀವ್ರ ಪುರುಷಾರ್ಥದ ಮೂಲಕ ನಂಬರ್ 1 ಬತ್ತು ಬಿಡ್ಲಿ ಸ್ಲೋಗನ್ ಮನಸ್ಸು ಬುದ್ಧಿನ ನಿಯಂತ್ರಣ ಮಲ್ಪನ ಅಭ್ಯಾಸ ಒಪ್ಪನಾಗ ಸೆಕೆಂಡ್ ವಿದೇಹಿಯಾರೆ ಸಾಧ್ಯ ಅಚ್ಚ ಓಂ ಶಾಂತಿ.